ಈ ಊರು ದಪ್ಪುದಾರು ಪಾವಂಜೆ. ಪಾವಂಜದ ಊರುನು ತನ್ನ ಕಣ್ಣ ಸೀಮೆಡು ಕಾತೊಂದು ಪುನಂಚಿತ್ತಿನ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಒಂದು ಪ್ರಧಾನ ಅರ್ಚಕರು ಐತೊಟ್ಟು ಅನುವಂಶೀಯ ಅರ್ಚಕರನ್ನಂಚಿತ್ತಿನ ಕೃಷ್ಣ ಭಟ್ರನ ಇಲ್ಲಡಿಗೆ ನಮ್ಮ ಬರೊಂದುಲ್ಲ. ಮೊದಲ ನಮ್ಮ ಪಾವಂಜದ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅನುವಂಶಿಕ ಪ್ರಧಾನ ಅರ್ಚಕರನ್ನಂಚಿತ್ತಿನ ಪೂಜ್ಯ ಕೃಷ್ಣ ಭಟ್ರನ ಇಲ್ಲಡ್ ನಮ್ಮ ಉಲ್ಲ ಅರ್ನ ಇಲ್ಲಿ ತೂನಗ ಒಂಜಿ ತುಳು ಬದುಕದ ಮಲ್ಲ ಒಂಜಿ ಸಿರು ತುಪ್ಪೆ ಪಂಡಲ್ ತಪ್ಪ ಅಂದು ಬೇತೆ ಬೇತೆ ಸೊತ್ತುಲು ಮುಲ್ಪಂಡು ವಿಶೇಷವಾದ ಇನಿ ತೂವರ್ನಿ ತಿಕ್ಕಂದಿನ ಅಂಚಿತ್ತನ ಸೊತ್ತುಲ ಬತ್ತು ಸೇರಿದನು ಅವಲ ಒಂಜಿ ರಡ್ಡತ್ತು ಕೆಲವುದಲ್ಲಂಜಿ 10-15 ಸೊತ್ತುಲ್ಲ ಒಂಜೇ ರೀತಿದ ಉಂಡು ಒಂದು ಅದಲ್ಲ 100 ವರ್ಷ ದುಂಬಿತ್ತಿನ ಸೊತ್ತುಲ್ಲ ಅಂದು ಅಂಚಂದು ಈತ ಮತ್ತು ಸೊತ್ತುಲು ಬರಡುಂದನ ನೆಕ್ಕೊಂಜಿ ವಿಶೇಷ ಕಾರಣಾತಿರ ನಮ್ಮೊಟ್ಟುಗಲೇರು ಕಾರಣ ಆತಿನಾರು ಬೇತೆರ್ಲತ್ತು ಪಾವಂಜದ ಕೃಷ್ಣ ಭಟ್ರನ ಮಗೆ ಶ್ರೀ ಗಣೇಶ್ ಭಟ್ರು ಪಾವಂಜೆ ಗಣೇಶ್ ಭಟ್ರೇನ್ ನಿಕಲ ಮಾತಿನ ಪ್ರವಾದ ಮೋಕಿಡಿದುಕೊಂಡಂದಲ್ಲ ಭಟ್ರೆ ನಮಸ್ತೆ. ಇದು ಮತ್ತು ಸೊತ್ತುಲೆನ್ನು ಕೂಟು ಬಾಡೋಣ ನಮ್ಮಲ್ಲ ಕೆಲವೊಂದು ಎಲ್ಲ ಸಾಧಾರಣತ ಕೆಲಸ ಆಯ್ತು ಒಂದು ಇರು ಎಂಚ ಸಾಧ್ಯ ಅಂಡು ಅವೇ ಒಂಜಿ 20 ವರ್ಷ ಅಂದು 20 ವರ್ಷ ದುಂಬು ಯಾನು ಬಣ್ಣಗ ಇವನ್ ಪರಾಬಸ್ತು ಒಣ್ಣಗೆ ದುಂಬುಡ್ಲಾದ ಒಂಜಿ ಹೆಂಗೆ ಭಾರಿ ಇಷ್ಟನೇ ಅಂದ ಅವನೊಂಜಿ ಇಲ್ಲದ ಪೋನಾಗ ಕೆಲವು ಐಟಮ್ಲು ತೂನಾಗ ಅವನ ಯಾನ್ ಕೇಂದು ಅಕಲ ಬಾಡಿ ಏತೋ ಯಾನ್ ನೆರಡ್ಲ ಮಾತ ತಿಂದು ಯಾನ್ ಹೆಂಗೆ ಬೋಡು ಪಂಡದ ಯಾನ್ ಕಂದೆ ಕೆಲವರು ಮಾತೊಂದು ಆಸಕ್ತಿ ಇಡು ಮಾತೆಲ್ಲ ಕೊಡ್ತಾರೆ ಹೆಂಗೆ ಅದು ಕೆಲವರು ಮಾತೊಂದು ದಾಯಿಗೆ ಕೇಂಡರು ಪಂಡ ಹೆಂಗೆ ಸಂಗ್ರಹ ಮಲ್ಪರಿಗೋಸ್ಕರ ಹೆಂಗೆ ಈ ಹೆಂಗೆ ಸುತ್ತು ಬೋಡು ಅದು ಯಾನಾಗ ಮ್ಯೂಸಿಯಂ ಮಲ್ಪ ಅಂದು ಯಾನ್ ಪಂಡೆ ಅದಕ್ಕೆ ಮಾತ್ರ ಸಹಕಾರ ಮಲ್ತದೆ ಹೆಂಗೆ ಮಾತೆಲ್ಲ ಕೊಡ್ತಾರೆ ಹೆಂಗೆ ಅಂದ ದಾರ ಮಾತಾಡ ಒಂದು ಸಹಕಾರದ ಅವ್ರೆ ಈತ ಮಾತ ಸಂಗ್ರಹ ಮಲ್ತದೆ ಸ್ವಲ್ಪ ಖಾಲಿ ತುಳು ಬದುಕದ ಬೆನ್ನಿದ ಸೊತ್ತುಲು ಮಾತ್ರ ಅತ್ತು ಮಾಮಲ್ಲ ಪರಂಪರೆಯನ್ನು ತೆರೆಪವನಂಚಿತ್ತಿನ ತಾರ್ದೋಲಿ ಪಂಡ ತಾಳೆಗರಿ ಗ್ರಂಥೋಲ್ಲ ಆಜಿನುದನ್ನ 500 ಆಜಿನುದ ಪುಸ್ತಕ ಉಂಡು ಒಂಜಿ ಪೊರ್ತುಡು ನಂಗೆ ಈ ಪರ ಸಾಮಾನಲು ಪಂಡ ನಂಗೆ ಸಂತೆ ಒಂದು ದಕ್ಕುವ ಪೊಲ್ತು ದಕ್ಕುನೆ ನಮ್ಮ ತೂಪ ನನ್ನ ತೂಕಬಾರ್ದು ಪೊತ್ತಾದಿನ ಕುಲ್ಲ ಉಲ್ಲೇರು ಅಂಡ ಈ ರಂಚತ್ತು ಪರ ಸಾಮಾನು ಖಂಡಿತ ಬದಲಬೋಡು ಮಲ್ಲ ಪರಂಪರೆ ನನ್ನ ದುಂಬದ ಜೋಕಲೆ ನಮ್ಮ ದುಂಬದ ತರಕ ತೆರಿಪವನ ಅಂಜಿ ಕೆಲಸ ಮಲ್ಪು ನನ್ನ ದೃಷ್ಟಿ ಮಲ್ದಾರೆ ಇತ್ತೆ ತಿಕ್ಕಿನ ಒಂಜಿ ಮಾಹಿತಿ ಹೆಂಗೆ ತಿಕ್ಕೊಂಡು ಈ ಸೊತ್ತುಲೇನು ಒಂಜಿ ಕೋಟಿ ರೂಪಾಯಿ ಕೊರದು ದೆತೋ ನಂದು ದುಂಬೈ ಅವಳ ಪಂಡೇರು ಆಯ್ತು ಪಕ್ಕ ಎಂಕುಲು ಅವಿನ ಕೊರ ಸಾಪುಜಿ ಯಾನ್ ಮಸ್ತ್ ಕಷ್ಟ ಬಿಡ್ತಾಯಿಕ್ ಹೆಂಗೆ ಕೊರ ಸಾಧ್ಯಜಿ ಕೋಟಿ ರೂಪಾಯಿ ಕೊರಡಲ್ಲ ಕೊರ ಸಾಪುಜಿ ಬಗ್ಗೆ ನೆಕ್ಕ ಮಾತೇನು ಅಮ್ಮೆರ್ಲ ಮಸ್ತ್ ಸಹಾಯಕಾರ ಮಾಡಿದೆ ಎನ್ನ ಮಿಸ್ಸಸ್ಲ ದಾಬಣ್ಣಗೆ ಯಾನು ಒಂಜಿ ರಾತ್ರಿ ಮಾತ ಕಂತು ಪಾಂಡಲ ಎನ್ನೊಟ್ಟಿಗೆ ಮಿಸ್ಸಸ್ ಮಾತ ತೀರ್ದು ಅಲ್ಲ ಮತ್ತೆ ಇಂದು ಏಕದು ಗೋಪಾಲ್ ವಾರೀಶ್ವ ಹೆಂಗೆ ಕುರ್ದು ಎಡ್ಡೆ ಸಂಗ್ರಹ ಮಲ್ದೀತ ಬೊಕ್ಕ ಎನ್ನ ಅಮ್ಮೆರ್ಲ ಆರ್ಲ ಬಾರಿ ಒಂಜಿ ನೆಟ್ಟು ಅಪ್ಪ ಮಸ್ತ್ ಸಾಕಾರ ಮಾಡ್ತೀವಿ ಹಿಂಗೆ ಶೋಕೇಶ್ ಮಾತು ಬರ್ದು ನಮ್ಮ ಹಾಲಾರು ಮಲ್ಲು ಬುಡ್ರಬಲ್ಲಿ ಐನ್ ನಮ್ಮ ಪೊರ್ಲು ಮಲ್ ದೀಕ ಅಂತ ಬಂಡದು ಈಗ ಬುಡಿತ ವ್ಯವಸ್ಥೆ ಮಾತು ಹಿಂಗೆ ಮಲ್ದು ಕೊಡ್ತೇರಾರು ಬಂಡ ಈ ಪರಾ ಸೊತ್ತುಲು ಅವತ್ತಿನಿಂದ ಒಂಜಿ ರೀತಿ ಋಣಾತ್ಮಕವೇನೆಂದು ಬರ್ಪುಂಡು ಅಂತ ಕೆಲವರು ನಂಜಿ ಅಭಿಪ್ರಾಯ ಪುಂಡು ಮೂಲ ಅಂಚದಲ್ಲ ಬರ್ತೇನೆ ಹಿಂಗೆ ದಾರ ತೊಂದರೆ ಹಿಂಗೆ ನಿಮಿಟಗಲ ದಾರ ಮಾತೆಲ್ಲ ಒಂದು ಎಡ್ಡೆ ಸಹಕಾರ ಮಲ್ತು ಪಕ್ಕ ಹಿಂಗೆ ಕೈತಾರ ಹಿಂಗೆ ಮಾನಸಿಕ ನೆಮ್ಮದಿಲ್ಲ ಕೊಡ್ತುಂಡು ಹೆಂಗೆ ನಾನು ತಾರ ಹಿಂಗೆ ಸಂಗ್ರಹ ಮಲ್ತಿದ್ದಕ್ಕೆ ಸಾರ್ಥಕ ಅಂದು ಕೆಲವು ಸೊತ್ತುಲೇನು ಈ ರುಪುನೇ ಮುಂದೊಂಜಿ ಬದಲು ನಮ್ಮ ತೂ ಒಂದುಲ್ಲ ಒಂದಕ್ಕೆ ಕನ್ನಾಜ ಅಂದು ಪುದರು ತುಳುಟು ಪಂಡ ಅಂಜಿ ಕನ್ನಡ ಕತ್ತಿಲೆಂದಿವರಂದೇ ಒಂಜಿ ವ್ಯವಸ್ಥೆ ಓಲೋಲ್ ತಕ್ಕ ದೀಪಿನತ್ತ ಕತ್ತಿಲೇನು ದೀವರ್ ನಂಜಿ ಜಾಗಂದಿತ್ತು ಕನ್ನಾಜ ಒಂದು ಆಜ 8 ಇಂಚ ದೀಪಿನ ಒಂದು ಒಲ್ಪ ತಿಕ್ಕು ನೆನಪುಂಡೆದಲ್ಲ ನೆನಪು ಅಂತೂ ಒಟ್ರಾಸಿ ಕೊಡ್ತೀರಿ ಅಲ್ಲ ಇನ್ನಿಲ್ಲ ಇನ್ನಿ ಇಂಚಿತ್ತಿನ ಕನ್ನಾಜ ತೋಡಂದಂಡ ಬೆಳ್ತಂಗಡಿದ ಅಂಚಿ ಬರ ಕೆಲ ಗಡ್ಡೆ ನಂಗೆ ತೋರೆ ತಿಕ್ಕೊಂಡು ಒಂಜಿ ಗ್ರಾಮೀಣ ಪರಿಸರ ಹಳ್ಳಿ ಪ್ರದೇಶ ಮಾತ್ರ ಒಂದು ತೋರೆ ತಿಕ್ಕು ನೀನು ಇನಿ ಕತ್ತಿಲೆ ಕಮ್ಮಿ ಆತಿನ ಅಂಚಿತ್ತಿನ ಪೊರ್ತುಳು ಇಂಚಿತ್ತಿನ ವ್ಯವಸ್ಥೆ ಅಂತೂ ಪೋತುಂಡು ಮೂಲ ನಮ್ಮ ತೋಂದಿಲ್ಲ ಉಜ್ಜೇರು ತುಳುಟೊಂಜಾತ ಗಾದೆಲ್ಲ ಉಂಡು ಗುರಿಟ್ಟು ಕುಲ್ದು ಉಜ್ಜೇರ್ದ ಪೆಟ್ಟು ತಪ್ಪವನ ಅಂತ ಉಜ್ಜೇರು ಬಣ್ಣ ಒಂದು ಕುಡು ಮೆತ್ಪರೆ ಅಥವಾ ಪೆತೆ ಪೆತ್ತೆ ಮೆತ್ಪರೆ ಬಾರು ಮೆತ್ಪರ್ಲ ಪುರ ವ್ಯವಸ್ಥೆಯಲ್ಲಿ ಇತ್ತನು ತುಂಬು ಮಿಲ್ಲು ಪುರ ಒಪ್ಪಂದಿನ ಚಿತ್ತನ ಪೊರ್ತರು ವಿಶೇಷವಾದ ಪ್ರತಿಯೊಂದು ಇಲ್ಲಾಡ್ಲ ಬೆನ್ನಿತೆಲ್ಲಾಡು ಎರ್ಲು ಇತ್ತ ಎರ್ಲೆಗೆ ಒಂಜಿ ಮೈ ಬರಡುಂದಂಡ ಐಕ್ ಕುಡು ಪಾಡೋಡು ಕುಡು ಪಾಡ್ದ ಐಕ ತಾಕು ನಂಚಿತ್ತಿನ ಕ್ರಮ ಇತ್ತಲಿ ಮೊದಲ ನಮ್ಮ ತುಳುನಾಡಿದ ಬೆನ್ನಿದ ಬದುಕಡು ನಮ್ಮ ಕಿದಿಟ್ಟು ಪೆತ್ತ ಕೈ ಕಂಜಲು ಇತ್ತು ಎರ್ಲುತ್ತಡು ವಿಶೇಷವಾದ ನಮ್ಮ ದಪ್ಪೊಡುಂದಂಡ ಉರ ಮಲ್ಪೊಡುಂದಂಡ ಎರ್ಲು ಬೋಡು ಎರ್ಲೆಗೆ ಮೈ ಬರಡುಂದಂಡ ಐಕು ಕುಡು ಪಾಡ್ದು ತಾಂಕೊಡು ವಿಶೇಷವಾದ ಕುಡು ಪಾಡುಂದಂಡ ಕುಡುನು ಮೆತ್ತದು ಕೊರಪಿನ ಕ್ರಮ ಕುಡುನು ಬೇಯ್ಪಾದು ಐಕ್ ತೌಡು ಪಾಡ್ದು ಕುಡು ಮೆತ್ತದು ಕೊರಪಿನ ಕ್ರಮ ಮೆತ್ಪೊಡುಂದಂಡ ಇಂಚಿತ್ತಿನ ಉಜ್ಜೇರ್ಲು ಬೋಡು ಉಜ್ಜೇರು ನಮ್ಮ ಕಡೆಟ್ ಕರ್ಬದ ಅಂಜಿ ರಿಂಗ್ ಉಂಡು ರಿಂಗ್ ಪಾಡ್ದು ನಮ್ಮ ತೂವಂದುಲ ಮುಲ್ಪ ಅಂಚಿತ್ತಿನ ಉಜ್ಜೇರ್ಲು ಸುಮಾರು ಒಂಜತ್ತು ಮೂಜಿ ಆಜಿ 10 ಜೇರ್ಲು ಮುಲ್ಪ ನಂಗೆ ಮುಲ್ಪನೆ ತೋರ ತಿಕ್ಕೊಂಡು ಅಂಚಿನ ಬೆತೆ ಬೆತೆ ಕಡೆಟ್ಲ ಉಂಡು ನನ್ನ ಇನಿ ನಮ್ಮ ಒಂದೇನು ಇಂಚಿತ್ತಿನ
ಸೇಮದ ಮನೆ ಅಂತ ಒಂದು ಲತ್ತಂದ ಕುಡಂಜೈಟ ಸೇಮದ ಅಂಡ ಮೂಲು ನಮ್ಮ ದುಂಬುಡು ಹೆಂಚಿನ ಮರತ ಸೇಮದ ಮುಟ್ಟುವಂತ ನಮ್ಮ ಆ ಸೇಮದ ಮನೆ ಹೆಂಚಿನುಂಡ ಅವಲ ಮುಲ್ಪಂಡ ಅವೆಲ್ಲ ನಮ್ಮ ತೋಜವರಲ್ಲ ನಾನು ಇಂಚಿ ಬತ್ತನಂದನ ಒಂದು ವಿಶೇಷವಾದ ತುಳುವೆರ್ನ ಪರ್ಬುಲೆಡು ಮಾವಲಂಜಿ ಪರ್ಬ ಅಂಡ ತುಡಾರ ಪರ್ಬದ ಪೊರ್ತುಡು ಬಲೇಂದ್ರ ನಮ್ಮ ಲೆಪ್ಪ ವಿಶೇಷವಾದ ಬಲೆಂಕಿ ಮರ ಅಂದರೆ ನಮ್ಮ ಪನ್ಪ ತುಳಸೇಟದ ಕೈತಲ್ಲ ಕೆಲವರು ನಮ್ಮ ಕಂಡದ ಕೈತಲ್ಲು ನೆಂದಿದ್ದು ಬಲಿಂಕಿ ಮರ ದೀದು ತುಡಾರ ಅರ್ಲಾವನ ಹಂಚಿತ್ತನ ತುಡಾರ ಪತ್ತವನ ಹಂಚಿತ್ತನ ಒಂಜಿ ಸಂಪ್ರದಾಯ ನಮ್ಮ ತುಳುನಾಡಿರ್ತೇನೆ ಒಂದು ತುಳುವನಾಡಕ್ಕೆ ನನ್ನ ಔಪರ ಅಲ್ಪಲ ನಮ್ಮ ತೂವೊಂದುಲ್ಲ ಕೆಲವೊಂದೇನು ಕುಂಟಾಜಿಡ್ನೊಂದು ಪರೆಯವು ಅಜಕೋಲು ನಮ್ಮ ನಮ್ಮ ಎಂಚ ಪನ್ಪನ ಅಂಚೆನೆ ಅಂಗಿನ ಇತ್ತನ ನಮ್ಮ ಹ್ಯಾಂಗರ್ ಪಡ್ದೀಪ ದುಂಬ ಅಂಚತ್ತ ಅಂಗಿನ ನಿಲ್ಪೊಡುಂದನ ಅಂಚಿತ್ತನ ಒಂಜಿ ವ್ಯವಸ್ಥೆ ಇತ್ತಂದು ಪೂರ ಮರಟೆ ಮಲ್ತೊಂತೀನಿ ಪ್ರಕೃತಿಗೆ ಒವೇ ರೀತಿಯ ತೊಂದರೆ ಆವಂದಿಲ್ಲಕ ಮರತ ಸುತ್ತಲೇನು ಗಲಸದು ನಮ್ಮ ಹಿರಿಯಾಕುಲು ಮಲ್ತೊಂತೀರಿ ಎಂತೂಪ ಮುಲ್ಪ ನಮ್ಮ ನುಗಂತು ಒಂದುಲ್ಲ ಮರಿ ಅದ್ಭುತ ಇನ್ನು ನುಗನ ತೂವರ್ನೆ ಸಾಧ್ಯ ಇಜ್ಜಂದು ನೆಂಚಿತ್ತಿನ ಕಾಲುಡುಲ್ಲ ಖಾಲಿ ಗಿಡರ್ಲೆ ನಮ್ಮ ತೂಪಿನ ಪೊರ್ತುಡು ನಮ್ಮಲ್ಲ ದಪ್ಪರೆ ಇನಿ ಟ್ರ್ಯಾಕ್ಟರ್ ಬೈದನು ಟಿಲ್ಲರ್ ಬೈದನು ಅಥವಾ ನನ್ನ ಬೆದೆ ಬೆತ್ತೆ ವ್ಯವಸ್ಥೆಯಲ್ಲಿ ಬೈದನು ಅಂಚಿತ್ರ ಉರ ಮಲ್ಪ ನಂಚಿತ್ತಿನ ಎರು ಇತ್ತೆ ನಂಗೆ ಭಾರಿ ಕಮ್ಮಿ ಆಯ್ತು ಆಂಡ ಉರಕು ಬೋಡಾಪಿ ನಂಚಿತ್ತಿನ ಈ ನುಗಂತು ಉಣ್ಣಲ್ಲ ಒಂಜಿ ವಿಶೇಷ ಉಂಡು ಆಯ್ತಾ ನಡುಟು ಒಂಚೂರು ಸಪುರ ರಡ್ಡು ಕೋಂಟುಡ್ಲ ಒಂಚೂರು ಆಗಿಲ್ಲ ಆಯ್ತಾ ಮೋನೆ ಆಯ್ತಂಜಿ ರೂಪ ತುಣುಂದಾಂಡ ಜಿಡೆತ್ತೆರ್ತಿನ ಉಚ್ಚುದ ಲೆಕ್ಕನಕ್ಕೆ ತೋಜುಂಡು ಒಂಜಿ ರೀತಿ ರಂಚಿತ್ತಿನ ಪವಿತ್ರವಾಯಿನ ಒಂಜಿ ಸ್ಥಾನಮಾನ ನುಗೋಕು ನಮ್ಮ ತುಳು ಬದುಕಡು ಕೊಡ್ತೀರಿ ಮುಂದೆ ನಮ್ಮ ರಡ್ಡು ರಿಂಗ್ ತುಪ್ಪ ಕರ್ಬದ ಮುಂದೇನು ಗುಂಡಲಿಂದ ಮನ್ಪ ಐಕ್ ಕೋಡಿ ಬಲ್ಲು ಪಾಡ್ದು ಏರ್ಲೆನ್ ಕಟ್ಟು ಈ ರಡ್ಡು ಗುಂಡಲಿಂದ ನಟ್ಟು ಬಲ್ಲನ್ನು ಪಾಡ್ದು ಒಂಜಿ ಏರ್ನ ಕಟ್ಟಿರಡ ಕುಡಂಜಿ ಮರಿಗಿಳ್ಳ ಅಂಚನೆ ಕೂಡ ರಡ್ಡು ಉಂಡು ಆ ಗುಂಡಲಿಂದ ಮನ್ಪ ಐಟ್ ಏರ್ಲೆನ್ ಕಟ್ಟುವ ಕೋಡಿ ಬಲ್ಲು ಪಾಡ್ದು ಒಂದು ಪೂರ ಬೇತೆ ಬೇತೆ ನಮೂನೆದ ನುಗೋಕ್ಲೆನ್ ತುಪ್ಪ ಮುಲ್ಪೊಂಜಿ ಬಲ್ಲುಂಡು ಏರು ಕಟ್ಟು ನಂಚಿತ್ತೇನೆ ಎರುತ ಒಗ್ಗಿ ಬಲ್ಲು ಅವೇನು ಮೂಕುದ ಸುತ್ತ ಬರ್ಪಿಲ್ಲಕ ನೆಟ್ಟೆ ಏರು ಕಟ್ಟು ನಂಚಿತ್ತಿನ ಕ್ರಮ ಮುಲ್ಪ ಕೂಡ ಉಜ್ಜೇರ್ಲುಂಡು ಮುಲ್ಪಂಜಿ ಕೂಡ ಅಗೇಲದ ನುಗ್ಗದ ನಮ್ಮ ತೂವರೆ ಸಾಧ್ಯ ಆಪುಂಡು ಮುಲ್ಪ ಕೂಡ ಮುಂದು ಪಡಿತ ಕಾರು ಆ ಕೋಂಟು 4 ಕಾರು ಪಾಡ್ದು ಆ ಪಡಿನ ನಮ್ಮ ದೀದು ಕೇಯಿ ದರ್ಪು ನಂಚಿತ್ತು ನಾನು ಕೇಯಿ ನೋಪುನೊಂದ್ಲ ಪನ್ಪ ಒಂದು ತುಳು ಬದುಕದ ಪೊರ್ಲು ಐತ ಬಗ್ಗೆ ಕೊಡುಂಜಿ ನಂಬಳಿಗಂಡು ಒಂಜೇ ಕಂಡದ ಕೇಯಿನ್ ದರ್ಪಣಂಚಿತ್ತನ ಪೊರ್ತುಡು ಎಡ್ಡೆ ಬುಲೆ ಬತ್ತನಿಂದಾಂಡ ಪಡಿಕ್ ಕೊಲ್ಪುಣೆಗೆ ಆನೆ ಕೊಲ್ಪುನ ಒಂದು ಮನ್ವೆ ಆನೆ ಅಂತಲ ಪುತ್ರಂಡು ಪಡಿಕ್ ಒಂಜೇ ಕಂಡದ ಕೀತ ಬಾರು ಆನೆ ಕೊಲ್ತುನುಂದಾಂಡ ಒಂಜಿ ತಾರಾಯಿನ ಮಲ್ತದ 4 ಮೂಲೆಗೆ 4 ಕಾರು ಪೂರ ತಾಗಾದು ತಾರಾಯಿ ದರ್ಪೊಡು ನನ್ನ ಕ್ರಮಲ ಉಂಡು ಆನಿ ಪಾಯಸ ಮಲ್ತ ಬಲಸನಂಚಿತ್ತಿನ ಒಂಜಿ ವಿಶೇಷವಾದ ಕ್ರಮ ನಮ್ಮ ತುಳುನಾಡದ ಬೆನ್ನಿದ ಬದುಕಡಿತ್ತು.